ನಮಸ್ತೆ ಮಾತೆರೆಗ್ಲ ಇನಿ ಯಾನ್ ಅನ್ಬಾಕ್ಸಿಂಗ್ ಮಲ್ತೊಂದುಲ್ಲೆ ವಾಚ್ ಆರ್ಗನೈಸರ್ ಒಂದು ಯಾನ್ ಮೀಶೋಡ್ ಆರ್ಡರ್ ಮಲ್ದಿನಿ ಒಂದು ಯಾನ್ ಬೇತೆ ವೆಬ್ಸೈಟ್ ಇಡ್ಲ ತೂದಿತ್ತೆ ಫ್ಲಿಪ್ಕಾರ್ಟ್ ಬೊಕ ಅಮೆಝಾನ್ ಐಟ್ ಒಂತೆ ಜಾಸ್ತಿ ರೇಟೆಡ್ ಇತ್ತು ಮೀಶೋಡ್ ಹೆಂಗ್ ಮಸ್ತ್ ರೀಸನೇಬಲ್ ಪ್ರೈಸ್ ಸಿಕ್ಕಂಡು ಅಂಚಾದ ಯಾನ್ ಮೀಶೋಡ್ ಆರ್ಡರ್ ಮಲ್ದೆ ಯಾನೊಂಚಿ ಯೂಟ್ಯೂಬ್ ತೂತೀನಿ ಮೀಶೋಡ್ ಕಮ್ಮಿ ಉಂಡು ವಾಚ್ ಆರ್ಗನೈಸರ್ಗೆ ತೊಂದಿನ ಐಟಿಗೆ ತೊಂದರೆ ಬಂದಿತ್ತು ಅಂಚಾದ ತೂಕ ಬಂದು ಡೌನ್ಲೋಡ್ ಮಲ್ತೂಯ ಅಂದು ಸೇಮ್ ಬಾಕ್ಸ್ ಐಟ್ ಜಾಸ್ತಿ ಉಂಡು ಒಂದು ಕ್ವಾಲಿಟಿ ತೂವರೆಗೆ ಮಸ್ತ್ ಎಡ್ಡೆ ಉಂಡು ಬಬಲ್ ರ್ಯಾಪಿಂಗ್ ದೊಡ್ಡ ಬೈತುಂಡು ಕ್ವಾಲಿಟಿ ಮಿತ್ತನಿಗಳು ಟ್ರಾನ್ಸ್ಪರೆಂಟ್ ತೂವಲ್ಲಿ ತಾವು ಗ್ಲಾಸ್ ಅಥವಾ ಫೈಬರ್ ಯಾನ್ ಕೊಡ್ತಿನ ಪ್ರೈಸ್ಗೆ ಹೆಂಗೆ ವರ್ತಾನು ಉಂಡು ತೋಜೊಂದುಂಡು ಕ್ವಾಲಿಟಿಲ ಭಾರಿ ಶೋಕ್ ಉಂಡು ಉಳ್ಳಾಯ್ಡ್ ಕುಷನ್ ಮತ್ತು ಒಂದು ಟೋಟಲ್ 16 ವಾಚ್ ದಿಯೋಲಿ ಏನೋಡು 16 ವಾಚ್ ಇಚ್ಚಿ ಅಂಡ್ ಏನೊಂದು 10 ವಾಚ್ ಉಂಡು ತೂಕ ಎಂಚ ಅರೇಂಜ್ ಮಲ್ತಿ ಅನ್ನಿಗಲಿ ತೋಜವೆ ಒಂದು ಕ್ವಾಲಿಟಿ ಮಸ್ತ್ ಎಡ್ಡೆ ಉಂಡು ಬೊಕ್ಕ ಮುಲ್ಪನಿಗಳು ತೂವಲಿ ಒಂದು ಕ್ಲಿಪ್ ಬರ್ಕೊಂಡು ಓಪನ್ ಕ್ಲೋಸ್ ಮಲ್ತಾರೆ ಯಾನ್ ವಾಚ್ ಪೂರ ದೀದು ತೋಜವೆ ಒಂಜಿ ರಡ್ಡು ಬಾಕಿ ಬರಿದಂಡು ದಿಯೆರೆಗೆ ರಡ್ಡು ವಾಚ್ ನೆಕ್ಸ್ಟ್ ತೂಕ ಆಯ್ತಾ ಅನ್ಬಾಕ್ಸಿಂಗ್ ಮಲ್ತಲ್ಲ ತೂಕ ಇದ ಮುಟ ವೀಡಿಯೋ ತೋಯಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್.